ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಗೈಸ್ ಇಂದಾದಾಗುಂಟುನ ನಾನು ಚಿಲ್ಡ್ರನ್ಸ್ ಡೇದ ಲೆಕ್ಕಡ ಲಿಶುಗು ಫ್ಯಾನ್ಸಿ ಡ್ರೆಸ್ ಇತ್ತು. ಸೊ ಅಂಚ ಶಕುಂತಲೆ ಮಲ್ತಿತ್ತೆ ಲಿಶುಗು. ಸೊ ಅಂಚ ಅಪ್ಪಗೊಂಚೂರು ವೀಡಿಯೋ ಮಲ್ತದೆ. ಸೊ ಆ ವೀಡಿಯೋ ನಿನ್ನಿಗಳೊಂದಿಗೆಲ್ಲ ಶೇರ್ ಮಾಡ್ಬಿಟ್ಟು ಬಂದುಲ್ಲೆ. ಸೊ ಅಂಚ ವೀಡಿಯೋ ಇಷ್ಟನ ಲೈಕ್ ಶೇರ್ ಕಮ್ಮಿ ಮಾಡ್ಬೇನು ಹೊರಕೊಡ್ಚಿ ಅಂಚನಂದ ಫಸ್ಟ್ ಟೈಮ್ ನಮ್ಮ ಚಾನಲ್ ತೊಗೊಂಡು ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ತಾರೆ ಗೈಸ್. ಬಲೈತೆ ತೊಗೊಂಡು ಬರ್ಕ ಲಿಶುನ ಫ್ಯಾನ್ಸಿ ಡ್ರೆಸ್ ಇಂಚೆ ಇರ್ತೀನಿ ಬಂದು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಗೈಸ್ ತುಲೆ ಫೋನಿಲ್ಲ ಶಕುಂತಲೆ ರೆಡಿ ಆಗ್ತೀರಿ. ಹಾಯ್ ಪಲ್ಲೆ ಶು ಗೈಸುಗ ಏನು ಅರ್ಧ ಡ್ರೆಸ್ ಪೂರ ಮಲ್ತೆ ನಾನು ಅಲ್ಪ ಪೋದು ಅಂತ ಮಲ್ಪೆರ ಉಂಡು. ಸೊ ನನ್ನ ಪೋದು ಬುಕ್ಕದೆ ಅಂತಲ್ಲ ಅಕಲ್ಲ ಪೂರ ಎಲ್ಲರ ಮತ್ತೆ ಸಿಕ್ಕುದಿಲ್ಲ. ಸ್ವಲ್ಪ ಪೇರೆಂಟ್ಸ್ ಈಚೆ ಬನ್ನಿ. ಮುಲ್ಪ ಪೂರ ರೆಡಿ ಆದ ಜೋಕುಲ್ನ ಫೋಟೋ ದೆಪ್ಪೆರೆ ಎತ್ತುಂಡು. ಸೊ ಅಂಚೆತ್ತೆ ಫೋಟೋ ದೆತ್ತೊಂದು ಇರುತ್ತಲೆ ಪೂರ ಜೋಕುಲ್ನ ಬೊಕ ಸಿಂಗಲ್ ಫೋಟೋಲ ದೆಪ್ಪೆರೆ ಎತ್ತುಂಡು. ಅಂಚ ಅವಾಯ್ ಬುಕ್ಕ ಮುಲ್ಪೆತ್ತೆ ಒಂದು ಕಾರ್ಯಕ್ರಮ ಒರಿಯೊರಿಯನ ತುಲೆ ದೆತ್ತೊಂದುಲ್ಲೆರ್ ಅವಂಚಿ ಅಪ್ಪಗೆ ಏನೊಂಜಿ ಫೋಟೋ ದೆತ್ತಿತ್ತೆ ಅಂಚ ಶಾಲಾ ಮುಖ್ಯ ಶಿಕ್ಷಕಿ ಶ್ರೀಮತಿ ದೇವಕಿ ಟೀಚರ್ ತಾವು ಕೂಡ ವೇದಿಕೆಗೆ ಕ್ರಮ ಗಾರರಾಗಿ ಆಗಮಿಸಿದಂತಹ ಶ್ರೀಮತಿ ನಂದಿನಿ ಉಪೇಂದ್ರ ಇವರಿಗೂ ಕೂಡ ಸ್ವಾಗತ. ಇವರಿಗೆ ಶ್ರೀಮತಿ ನತಾಶಾ ಇವರು ಹೂನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆಯೇ ವೇದಿಕೆಯಲ್ಲಿರುವ ಇನ್ನೋರ್ವ ಅತಿಥಿ ರೇಷ್ಮಾ ರಿನೇಶ್ ಇವರಿಗೂ ಕೂಡ ಸ್ವಾಗತ ಕೊಡ್ತಾ ಇದ್ದೇನೆ. ಇವರಿಗೆ ಶ್ರೀಮತಿ ಪ್ರಭಾವತಿ ಅಂಗನವಾಡಿ ಕಾರ್ಯಕರ್ತೆ ಹೂನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆ ಮುಂದೆ ಕೊಡುತ್ತಿರುವಂತಹ ಎಲ್ಲ ಶಾಲಾ ವಿದ್ಯಾರ್ಥಿಗಳಿಗೂ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಮಕ್ಕಳನ್ನು ಉದ್ದೇಶಿಸಿ ಎರಡು ಹಿತ ನುಡಿಗಳನ್ನು ನುಡಿದಂತಹ ಶಾಲಾ ಮುಖ್ಯ ಶಿಕ್ಷಕಿ ನಿಮಗೆ ಹೃತ್ಪೂರ್ವಕ into the scene he
ಲಿಶು ಒಂಜಿ ರೈಮ್ಸ್ ಪಂಡಲ್ ಜಾನಿ ಜಾನಿ ಎಸ್ ಪಾಪ ಉಂಡತೆ ಅವು ಸೊ ಅಲ್ಪ ಮಸ್ತ್ ಜೋಕುಲಿತ್ತೇರು ಎದುರುಡು ಬೊಕ ವಾಯ್ಸ್ಲ ಎಲ್ಲಿಯತೆ ಸೊ ಅಂಚಾದ ಅವು ಪನ್ನಕ್ಕೇಂದು ನಿಜಿ ಆ ಜೋಕುಲ್ನ ಬೊಬ್ಬೆನೇ ಉಂಡು ನೆಕ್ಕಿಯನ್ ವಾಯ್ಸ್ ಕೊಡ್ನಲ್ಲ ಅತೆ ಆ ವಾಯ್ಸ್ ಫುಲ್ ಜೋಕುಲ್ನ ಬೊಬ್ಬೆನೆ ಲಿಶುನ ವಾಯ್ಸ್ ಕೇನೊಂದಿಜ್ಜನ ಆ ಮೈಕ್ ಇತ್ತಲ್ಲ ಅಲ್ನ ವಾಯ್ಸ್ ಕೇನೊಂದಿಜ್ಜನ ಬಣ್ಣ ಮೆಲ್ಲ ಪನ್ಪುನಿ ಆತ ಬೊಕ ಅಂಚಿಂಚಿತು ಹೋದಿತ್ತಲ್ಲ ಅಕ್ಲೇನು ಮುಕ್ಲೇನು ಪೂರ ಬೊಕ ನಾನು ಎಣ್ಣೆದೊಂದು ಬತ್ತೆ ಬೊರ್ಚಿನ ಒಂದೊಂದ್ಸಲ ಪಲ್ಲೆ ಬಂದು ಅಂಚ ತುಲೈತೆ ಅಂಚಿ ತೂಪುನು ಆವಡ್ ಅವೇ ಒಂದು ತುಳಿಶು ಪೋಪುನಿ ಚರ್ಮೇಶ ಪುರ ಆದು ವಿಷ ಹಾಯ್ ಗೈಸ್ ತುಲೆ ಇಂಗ್ಲ ಚದ್ಮ ಫ್ಯಾನ್ಸಿ ಡ್ರೆಸ್ ಆದ ಇಲ್ಲಾಗ ಬರೋಣ ಲಿಶು ಇದು ಶಕುಂತಲೆ ಅಂತಾರತೆ ತುಲೆ ಮೊಲು ಫ್ರೆಂಡ್ಸ್ ಫನ್ನೆ ಶಕುಂತಲೆ ಅಂತೇನೆ ಖುಷಿ ಅಂಡ ಪದ್ಯ ಪಂಡಾರ ಒಂಜಿ ರೈಮ್ಸ್ ಪಂಡಲ್ಲ ಜಾನಿ ಜಾನಿ ಬಟ್ ಅವು ಕೇಂಚ ಅಲ್ಲ ವಾಯ್ಸ್ಲ ಇಲ್ಲಿ ಆತ ಅಲ್ಪ ಮಸ್ತ್ ಜೋಕುಲು ಇತ್ತಿರಿದ್ರು ಅಕ್ಕಲ್ನೇ ಕೇನೋದಿತ್ತು ನಂಚ ಲಿಶು ಪಾತಿರ್ನೇ ಕೇನಿಜಿ ಬುಕ್ಕ ಬತ್ತ ಖುಷಿಂಚಿ